ಮೂಲ ಬಚ್ಚಿರಿ ದಿನ ಒಂದು ಗುಳ್ಳೊಂದಿರು ಖಾರ ಇಂಚುಂಡಿ ಅಮ್ಮ ಕಮ್ಮಿ ಆಗ್ತಿಲ್ಲ ಕಮ್ಮಿ ಆಯ್ತಿಜೆ ತುಲೆ ದಾಮಣಿಜಿನ ಪಲ್ಯಗೆ ಫಸ್ಟ್ ಈತ ಫ್ರೈ ಮಂತ ಆಡು ಚಿನ್ನು ಒಂಜಿ ದಾದ ಬಂದು ಬೇರೆ ಚಪಾತಿ ರೋಲು. ಹಲೋ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಬೊಕ ಮಾತೇನು ಚಲರು ಚಾಪರ ಪಡ್ತಾಂಡೆ ನನ್ನ ಚಾತಿದ್ದೆ ನನ್ನ ಚಾವು ಲೇಟ್ ಪೇರು ಕಾರಣಗಾನೆ ಖಾಲಿ ಆದಿತ್ತೇನೆ ಅಂತ ಅಂಚನೆ ಬುಕ್ಕಿತ್ತ ಕಾಲೇಜ್ ಸ್ಟಾರ್ಟ್ ಆದ ಸೋಮವಾರ ಸ್ಟಾರ್ಟ್ ಆದ ಕಾಲೇಜ್ ನನ್ನ ಕಾಲೇಜ್ ಬುಕ್ ಅವೇ ಅಂಡೆ ಅಂಚ ಆಯ್ತು ಅದಪ್ಪ ಚಾದಿ ಒಂದಿಲ್ಲ ಬತ್ತಲ್ ಸಣ್ಣ ರಾಣಿ ಬತ್ತಲ್ ಸಣ್ಣ ಸಣ್ಣ ಡಿಮ್ಯಾಂಡ್ ರಾಣಿ ಬತ್ತಲ್ ಬಲ್ ಜೈನ ರಾಣಿ ನೀನಂತಲ್ಲ ಇವರ ಆಯ್ತು ಹಾಯ್ ಪಾತ್ರದ ಮಸ ಏನಂತ ಲಾಗಡಿ ಗೊಬ್ಬರ ಇದು ಗೊಬ್ಬರ ನಂದು ಕರೆಕ್ಟ್ ಬೈ 500 ಗೊಬ್ಬು ಉಂಟಾ ಬೈ ಪೋಪುಂಟು ಸೈಕಲ್ ಬುಡ್ನಲ್ಲಿ ಪೋದು ಗೊಬ್ಬುಣಿ ಆಜರೆ ಮುಟ್ಟ ಗೊಬ್ಬುಣೆ ಅಂಡತ ಜಾಲಿ ಮನ್ಪುಣಿ ಒಂದು ಸಮಯ ಜಂಡಿತ್ತೆ ಸುರ ಅಂಡಿತ್ತೆ ಫಿರ ಮಸ್ತ್ ಜನ ಬರ್ಪೇರಿ ಚೋಕುಳು ಚಕ್ಲೊಟ್ಟಿಗೆ ಅಗ್ಗ ಜಗ್ಗಾಟಗ ಪಿರೆಂಚಿನ ಸೈಕಲ್ ರತ್ತ ಬರೋಡುತ್ತಲೆ ಭಯಂಕರ ಮಸ್ತ್ ಹೋಗ್ಲು ಬರ್ಪಲ್ ಪೊಂಚ ಮಿತ್ತಿರ್ದ ಅಂಚಿಡ್ ಬ್ರೆಡ್ ಅಮ್ಮೆಕ್ಲೆ ಗೊಬ್ಬರ ಬರ ಅದು ಕಮ್ಮಿ ಸೂಪ್ ಅಡ್ಡಿರು ದೊಡ್ಡ ಆಯ್ತಾ ನಿಜ ಅಲ್ಲ ಸರಿ ಬೆಂದಿರ ಹಾಕ್ಲಿಕ್ಕೆ ಬೆಚ್ಚ ನೀರು ಹಾಕೋಡು ದೊಡ್ಡಗಲೆಲ್ಲ ಅದು ಸಣ್ಣ ದೀಪನ ಹಾಕ್ಲಿಕ್ಕೆ ಈ ಸೆಕೆಗೆ ಬೆಚ್ಚ ನೀರು ಬೆಣ್ಣ ಯಪ್ಪ ಸಿಗ್ತೇ ಪೋ ಅಂಚ ಸೆಕ್ಕೆ ಯಾಣಿಕಲ ಪಾತಿರ್ದು ಚಾಯ್ ಬೇರೆ ಪಾಟಿಚಿ ಬೇರೆ ಅಲ್ಪ ನಿದಿತ್ತು ಎಂಕ ನೆನಪಿದ್ದೆ ಒಂಜಿ ದೀಪ ಫಸ್ಟ್ ಬುಕ್ ಅನ್ಕಿಟ ಪಾತಿರ್ವೆ ಚಿನ್ನೊಂಜಿ ರೆಸಿಪಿ ಮಂತಂದಲ್ಲ ಅದು ಗೊತ್ತು ಚೇತುಲೆ ಮುಳುಕುಲು ಒಂದು ಬೇಲ ಒಂದೊಂದು ಫಸ್ಟಾಗ ಎಲ್ಲೆಲ್ಲಿ ನೀರುಳ್ಳಿ ಇನ್ನು ತರಕಾರಿ ಪೂರ ಕಟ್ ಮಂದೊಂದಿತ್ತಲ್ಲ ಬುಕ್ಕೊಂದು ದಾದ ಗೋಧಿ ಪೊಡಿ ಇದು ತಂದಲ್ಲ ಒಂದುದಲ್ಲ ಪಂಡ ಚಪಾತಿ ರೋಲ್ಗೆ ಎಂತ ತೂಕ ನಮ್ಮಲ್ಲ ಒಂಜಿ ತಾತ ಪಾಲಂದು ಪೂರ ಚಪಾತಿ ಇಟ್ಟಲಾನ್ ಕಲಿಸ್ತದೆ ಅಂಚರ ಬೋದು ಬರ್ಪೆ 8 ನಿಮಿಷ ಬ್ರೇಕ್ 5 ನಿಮಿಷ ಮಾತಿರ್ಲ ಕೇನಂತಾರ ದೊಡ್ಡ ಎಂಚಲ್ಲ ಅಂಚ ದೊಡ್ಡ ಬೆಲೆ ಕೇನ್ಗ ಮೂಲ ಕುಲೊಂದು ಎರಿಪಿದ್ದ ಈ ದೊಡ್ಡ ಪಾತ್ರದ ಮಸ್ತ್ ತಿನ್ನಾಂಡು ಮೂಲ ಬಚ್ಚಿರಿ ದಿನ ಒಂದು ಕುಲೊಂದೇರು ಖಾರ ಎಂಚಂಡಿ ಅಮ್ಮ ಕಮ್ಮಿ ಆಗ್ತಿಲ್ಲ ಕಮ್ಮಿ ಆಯ್ತಿಜೆ ಗಂಟು ಎಣ್ಣೆ ಉಂಡರಿಗೆ ಪಿರಾನ್ ಎತ್ತಿರ ಟೆಸ್ಟ್ ಒಂದೇರ ಶನಿವಾರ ಏತ್ ಸಲ ಅಂಡದೆ ಪಪ್ಪನ ಹೌದಾ ನೀ ದೊಡ್ಡ ನನ್ನ ಶನಿವಾರ ಪಾರು ಉಂಡು ಅರೆಗೆ ಬಿ ಪಿ ದಾಲಿಜ್ಜಂಡು ದೇವರಿರ್ತದೆ ಅರೆ ಖಾಲಿ ಕಾರ್ಬೇನೆ ಮಾತ್ರ ಇತ್ತೀರಿ ಇತ್ತೆ ಬಿ ಪಿಲ ಒಂದಾತಂಡು ಸುರಾತುಂಡು ಅವು ಮುರಣಿ ಟೆಸ್ಟೆಡ್ ಗೊತ್ತಾಯ್ನಿ ಬಿ ಪಿ ಉಂಡು ಒಂದು ಅಂಚಾರಗಿತ್ತ ಟ್ಯಾಬ್ಲೆಟ್ ಡೈಲಿ ಬೋರ್ಡೆರ ನೈಟ್ ಟ್ಯಾಬ್ಲೆಟ್ ಚಂದ ಹಾಪುಜಿ ಬುಕ್ಕರಗ ನಿದ್ರೆಲ್ಲ ಬರ್ಪುಜಿಗೆ ಟ್ಯಾಬ್ಲೆಟ್ ಇಚ್ಚಾನ ಅಂಚದು ಬಿ ಪಿದ ಟ್ಯಾಬ್ಲೆಟ್ ತಂದಲ್ಲೇರು ಬುಕ್ಕದಾದ ಮುರಣಿ ಪೋತೀರ ಅಂಚ ಪಿರ ಟೆಸ್ಟ್ ಬಂದೇರು ಬ್ಲಡ್ ಟೆಸ್ಟ್ ಪೂರ ಅಂಚಿ ತೆಲಂಜಿ ರಿಪೋರ್ಟು ಕಣ ಇದ್ದೀರ ಅಮ್ಮ ಮುರಣಿ ಪೋದು ತೆಲಂಜಿ ಹಾಕ್ಲಿ ಡಾಕ್ಟ್ರ್ ತಿಕ್ಕೊಂಡು ಶನಿವಾರಗೆ ಅಂಚಾಕ್ಲ ಜನ ಶನಿವಾರ ಪೋದು ಅಮ್ಮಗಲ ದೊಡ್ಡಗಳೊಂದೇ ಬೇಲೆ ಹಾಸ್ಪಿಟಲ್ ಪೋಪುಂಡೇನೆ ಅದಕ್ಕೆ 4 ಜನ ತೆಂಚಿ ಬಗ ಎಂದು ಶುರುವಾಯಿನೆ ಒಂಜೊಂಜು ಬುಕ್ಕಾರ್ಲಂಚಿ ಜೋರನಗನೆ ಮನ್ಪುಣೆ 5 ದುಂಬು ಬಂಡ್ರೆ ಇಜ್ಜಿ ಅಂಚ ಅಂಚಿ ತೆಲಂಜಿ ಪೋಯ್ಬೇಕು ಗೊತ್ತಪ್ಪ ದಾದ ಅಂದು ದಾದ ಪೂರ ಮರ್ದ ತೊಂಡ್ರೆ ಉಂಡೊಂದಿತ್ತೆ ಖಾರ ಬಳ್ಳು ಬುಕ್ಕೊಂಜಿ ಬಿ ಪಿದ ಪೂರ ಟ್ಯಾಬ್ಲೆಟ್ ಕೊಡ್ತೇನೆ ನಾನೆಲ್ಲ ತೋಡ್ದಾದುಂಡು ಮತ್ತೆ ಕುಲೋಮ್ದೇರು ಮೂಲು ಪಣಂದು ಪೇರು ಬೇನ ಕಾರ್ ಪೂರ ಅಂದು ಅಂದಾದ ನಾನೆಲ್ಲ ತೂದೆ ಆವೋಡು ಹಾಸ್ಪಿಟಲ್ ಪೋದೆ ಆವೋಡು ತುಲೆ ಹೊರ ಹಾಸ್ಪಿಟಲ್ಗೆ ಪಾರ ಸುರುಮಂತ ನಂಚೇನಿದೆ ಬುಕ್ಕ ಪೋವಂದೇ ಪುಣಿ ಮುಂದೆ ತುಲೆ ದಾಮಣಿಜಿನ ಪಲ್ಯಗೆ ಫಸ್ಟ್ ಫ್ರೈ ಮಾಡ್ತಂದಲ್ಲ ಅಲ್ಲಿಗೆ ಚಿನ್ನ ಬೈಯನ ಒಂಜೊಂಜಿ ರೆಸಿಪಿ ಸ್ಟಾರ್ಟ್ ಮಾಡ್ಕೊಳ್ತೀನಿ ಬೇಕಾರ್ದೆಲ್ಲ ಬೋತಾನೆ ಅಂಚೇನೆ ಬಚ್ಚಿದೆ ಅದ
ಚಪಾತಿ ಗುಜ್ಜಗನ ಇದ್ದೇರು ಮೂಳುಂಡು ಮೂಲೆಡು ಇಜ್ಜಾಂಡ ಅಂಚದಿನಿ ಕಜಿ ಮಂದಿಜೇರು ಅಕ್ಲೆಗೆ ಸಮ ಆಪುಚ್ಚಿ ಚಿನ್ನು ಉಪ್ಪುಂಡದ ಅಲ್ಲಿಗೆ 3 ಪರ ಸಮ ಆಪುತ್ತಿನ ಅಂಚದು ಎಲ್ಲ ಮಾಡ್ತಾರೆ ಎಲ್ಲ ಇಂತು ಶುಕ್ರವಾರ ಅದು ವೆಜ್ ಹೊಂಡು ಅದು ಗುಜ್ಜೆ ಬುಕ್ಕ ಕಡಲೆ ನೀರು ಕಡ್ರೆ ಮರ್ತ್ಕೊಂಡು ಇಂಕಲ್ಲ ಅದು ಗುಜ್ಜೆ ಅಂತ ಟ್ಯಾಪ್ ಗಂಜಿ ಅವು ಹೊಲ್ತು ಕಣ ಇದ್ದೀನಿ ಗುಚ್ಚು ಕೋಡೆ ಕಣ ಇದ್ದೇರು ಕಡ್ಲೆ ಇಂದುವಾ ಓಂಡು ಕಡ್ಲೆ ಚಪಾತಿ ಮಾಡ್ಬಿಡಿ ಕಾಲ ಲಾಟ್ ದಿತ್ತಾಲು ಬುಕ್ಕದ ಅನ್ಬಿಡಿ ಬುಕ್ಕ ತಗೊಳಮ್ಮ ಅವ ಅಲ್ಲಿಗೆ ಗೊತ್ತು ಬಿಸಿ ಇಲ್ಲ ಪಾತ್ರೆ ಜಲಿತ್ತೆ ಫ್ರೈ ಮಾಡ್ತಂದಿಲ್ಲ ಚೂರು ಎಣ್ಣೆ ಯೂಸ್ ಮಾಡ್ತಂದಿಲ್ಲ ಅಲ್ಲಿ ಚಿನ್ನು ಮಸ್ತ್ ಎಣ್ಣೆ ತಿಂಟ್ರಲ್ಲಿ ಅದ ನೆಚ್ಚ ರೋಲ್ ಬಂದ ಆದ ಮಣ್ಣು ಮಾಡ್ತು ಕಾಣಮ್ಮ ಈತ ಫ್ರೈ ಮಂತ ಆಡಿ ಚಿನ್ನು ಒಂಜಿ ದಾದ ಬಂದು ಬೇರೆ ಚಪಾತಿ ರೋಲು ಗಾಯ್ಸ್ ರೆಡಿ ಆಗ್ತದೆ ತೋಜ ತುಕ ಹೆಚ್ಚಾಗ್ತದೆ ತಿನ್ನು ಹೆಡ್ ಫ್ರೈ ಆಗ್ತಾನೆ ಚಾಯಗಂತೂ ಪರ್ಫೆಕ್ಟ್ ಮ್ಯಾಚ್ ಬೆಚ್ಚ ಎಡ್ಡೆ ಆಗ್ತದೆ ఇంకంత మస్తు ఇష్టం అండి రోలంతో నల్ల ఫ్రై మంతుంది లాలు చిన్ను నేను మాత్రగల పాడలు మంతుంది లాలు ఇంచా ఇంచా తిరియమ్మ బెచ్చుండా బెచ్చుండు ಮತ್ತೆ ಬಚ್ಚುಂಡದೆ ಚಾಯ ಗಡ್ಡೆ ಪರ್ನಾಗ ಎಡ್ಡದು ಎಂಕಲ್ ಎಡ್ಡೆ ಅದನ್ನು ಸೋಕ ಬಟ್ ಅದ ಬಂಡೆ ಬೆಚ್ಚದಾಗಂಡು ಬೆಚ್ಚ ತಿಂಡೆ ತಂಚ ಅದನ್ನು ಚರಪ ಚೂರು ತಿಂತೆ ನನ್ನ ಬುಕ್ಕ ಚೂರು ತಿನ್ನೋಲಿ ಪಂಡದು ಫ್ರೈ ಜಾವೊಂದುಂಡು ಪಿರಲ್ಲ ಅಂಚ ಅದು ಯಾನ ಫ್ರೆಶ್ ಪುರ ಒಂದು ಬರಹರ ಪುರ ಉಂಡು ಅಂಚ ಅದು ಈ ಲಾಗುಂಡು ಎಂಡ್ ಮತ್ತು ನಿಕ್ಲಿಕ್ಲಿ ವಿಡಿಯೋ ಇಷ್ಟ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್ ಬಾಯ್.